ಕಿಚನ್ಗೆ ಸ್ವಾಗತ. ಇನಿ ಯಾನು ಒಂಜಿ ಹೆಲ್ತ್ಗೆ ಸಂಬಂಧಪಟ್ಟ ಒಂಜಿ ಪನ್ಪೆ ಮರ್ದು ಒಂದು ನಮಕ್ ಅಸಿಡಿಟಿ ಪ್ರಾಬ್ಲಮ್ ಬತ್ತಂಡ ಗ್ಯಾಸ್ಟ್ರಿಕ್ ಬತ್ತಂಡ ಒಂದೇ ನಮ್ಮ ಯೂಸ್ ಮಲ್ಪೊಲಿ ಒಂದಕ್ಕೆ ನಮ್ಮ ಜಸ್ಟ್ ತುಲೆ ಮುಲ್ದಿತ್ತೆ ಲಿಂಬುಲ ಸೋಡಾ ಪುಡಿ ಆತೆ ಪೊಡಾಯಿನ ಬೊಕ ನೀರು ಒಂದು ಎಂಚ ಮಲ್ಪುನೊಂದು ತೋಜ್ಪಾವೆ ತುಲೆ ಒಂದು ಡ್ರಿಂಕ್ಸ್ ಒಂದು ಏನು ಆಲ್ರೆಡಿ ಮಲ್ತಿತ್ತನ ಒಂದು ಎಂಚ ಮಲ್ಪುನೊಂದು ನಿಕ್ಲೆಗೆ ಅಂದ್ರೆ ತೋಜ್ಪಾವೆ ಬಲೆ ತೂಕ ನಿಕ್ಕದಾದ ಮಾತ ಬೋಡು ಎಂಚ ಮಲ್ಪುನೊಂದು ತೂಕ ಬಲೆ ಮಲ್ತು ಒಂಜಿ ಈನೋದ ಲೆಕ್ಕನೆ ವರ್ಕ್ ಆಪುನೊಂದು ಸೇಮ್ ಅಂಚನೆ ಒಂಜಿ ಜ್ಯೂಸ್ ಆಪುಡು ಅವನ್ ಎಂಚ ಮಲ್ಪುನೊಂದು ಪನ್ಪೆ ತುಲೆ ಫ್ರೆಂಡ್ಸ್ ಒಂದು ಅರ್ಧ ಲಿಂಬುದ ಜ್ಯೂಸ್ ಎತ್ತ ದೀಗೊಂಡೆ ಈತ ಯಾನು ಒಂಜಿ ಹಾಫ್ ಗ್ಲಾಸ್ ನೀರು ತೊಂಬೆ ಒಂದು ಹಾಫ್ ಗ್ಲಾಸ್ ನೀರು ಐಕ್ ನಮ್ಮ ಚೂರು ಸೋಡಾದ ಪೊಡಿ ಪಾಡ್ಕ ಸೋಡಾದ ಪೊಡಿ ತುಲೆ ಈತ ಪಾಡಿಯ ಇದನ್ನು ಮಿಕ್ಸ್ ಮಲ್ಪಲೆ ಫಸ್ಟ್ ಬಕ್ಕ ಒಂದು ಲಿಂಬು ಪಾಡಲಿ ಅವು ತುಲೆ ಒಂದು ಎಂಚ ಏನೋದ ಲೆಕ್ಕ ಮಿತ್ತು ಬತ್ತಂಡದು ಅಲ್ಲೇ ನೂರೆ ಸೇಮ್ ಒಂದೇನು ನಮ್ಮ ಅವು ನೂರೆ ಮಿತ್ತು ಬನ್ನಗನೆ ಪರ್ದು ಬಿಡೋಡು ಅವು ನೂರೆ ಮಿತ್ತು ಬನ್ನಗನೆ ಪರ್ನ ಇದು ನಿಕ್ಲೆಗೆ ರಪ್ಪ ಆ್ಯಸಿಡಿಟಿದ ಪ್ರಾಬ್ಲಮ್ ಒಂಜಿ 2-3 ಮಿನಿಟ್ಸ್ ನಿಕ್ಲೆಗೆ ಕಮ್ಮಿ ಆಪುಂಡು ಒಂದಿನ ನೀವು ಟ್ರೈ ಮಾಡ್ತಾ ತೊಲಿ ಖಂಡಿತ ಒಂದು ವರ್ಕ್ ಆಪುಂಡು ನಿಕ್ಲೆ ಒಂದು ಎನ್ನ ಟಿಪ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೇಕಾ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.